Guys, material che ti ho dato un po' a vlog di swagata. Dale pugnetta! So ದೇವಿಲೊಲ್ಲೆ ಯಾನ್ ಕಂಪ್ಲೀಟ್ ಗೇರ್ಸ್ ಮತ್ತೆ ಪಾಡ್ದು ರೈಡ್ ಆತ್ತೆ ದೇವಿ ಗೇರ್ಸ್ ಇಜ್ಜಿ ದೇವಿ ಪಂತ ಜತ್ನಿಗಳ ಪ್ಲ್ಯಾನ್. ಸೊ ಗೈಸ್ ನಮ್ಮ ಚಿಕ್ಕಮಂಗ್ಳೂರ್ಗೆ ಒಂದಿಲ್ಲ ರಡ್ಡ್ ಕಾರ್ ಒಂಜಿ ಬೈಕ್ ನಮ್ಮ ಎತ್ತಲ್ಲ ರೈಡರ್ ಅತ್ತ ನಮ್ಮ ಬೈಕಿನ ಬಿಟ್ರೆ ಆಪುಚ್ಚಂತೆ ಗೇರ್ಲ ನಮ್ಮ ಕಂಪ್ಲೀಟ್ ರೇನ್ ಕೋಟ್ ಪೂರ ಪಾಡ್ದು ನಮ್ಮ ರೆಡಿ ಆತ ಬೊಬ್ಬೆ ಪಾಡ್ಜ ಇನ್ನೀ ಮುರಣಿಲ್ಲ ಬೇಗಲ್ಲ ಆಗ್ತದ 4 ಗಂಟೆ ಮೂಜರೆಗ್ಲಾಗ್ತದ 4 ಗಂಟೆಗೆ ನಮ್ಮ ಪಿತಾಡೊಂದಿಲ್ಲ. ಸೊ ಅಲ್ಪ ನಮ್ಮ ಬಾಯ್ಸ್ ಪೂರ ವೆಯ್ಟಿಂಗ್ ಮಾಡೋದೊಂದಿಲ್ಲ ಚೂರು ಹೊಸ ಫೇಸಸ್ಲ ನಿಗ್ಲಿಗೆ ತೂಯರ್ ಒಪ್ಪು. ಓಕೆ, ಸೊ ಸ್ಟೇ ಟ್ಯೂನ್. ಎಸ್ ಗೈಸ್, ನಮ್ಮ ಇಲ್ಲಲ್ದು ಪಿತಾಡಿಯ ನಮ್ಮ 4 ಗಂಟೆಗೆ ಹೋಗಿ ಬಂದದ್ದು ಪ್ಲ್ಯಾನ್ ಬಂದಿತ್ತು. ನಮ್ಮ ದೀರುಲ್ಲ ಪುನೀತನೆಲ್ಲ ಚೂರು ಲೇಟ್ ಬಂತೀರಿ ಈ ಮೂಲೆ ಓಲಲ್ಲ ತೂತಾರ ನಮ್ಮ ದೀರು ಒಂದು ನಮ್ಮ ದೀರು. ಓಕೆ, ಬಕ ಇದಾದಂತ ಈ ಕಾರ್ಡ್ ಬಂದ ನಿಕ್ಕೆ ಬರ್ಸಗದ ಗೈಸ್. ಪಿರಂಜಿ ವಿಷಯ ನಮ್ಮ ಚಾನಲ್ ಲಿಂಕ್ ತಿರ್ತು ಮಾಡುವೆ ಲೈಫ್ ಫ್ಯಾಂಟಸಿ ಮಾತೇರ್ ಲೈಕ್ ನಮ್ಮ ತುಳು ಸಬ್ಸ್ಕ್ರೈಬರ್ ಏರ್ ಮತ್ತೆ ಮಂತ್ ಪೂರ ಬೋದಾಗಿ ಸಬ್ಸ್ಕ್ರೈಬ್ ಅನ್ಪುಲೆ. ಓಕೆ, ಅಂಚೆನೆ ಮಲಯಾಳ ಕಲ್ಪಲೆ ಒಂದ ಅಂಜನೆ ಪಿರಂಜಿ ವಿಷಯ ಗೈಸ್. ಮೆಕ್ಕಲ್ ತೂಯರ್ ಎಂಚ ಚಾರ್ಮಿಂಗ್ ಆಂಡ ಅರ್ಜನಲ್ಲ ದಾದ ಅನ್ಪುನು ಮಾಡಿದೆ ಸೇಲ್ ಫಾರ್ ಸೇಲ್ ಆತಂದು ನೆಕ್ಕಲೊಂಜಿ ಬಾಲೆಂಡು ಬೇರೆಗಳೊಂಜಿ ಬಾಲೆಂಡು. ಓಕೆನಾ, ಬೊಕ ನಮ್ಮೊಟ್ಟಿಗೆ ಜವ್ವನೀರು ನಮ್ಮ ಪುನೀತನ್ನೇ ಉಳ್ಳೇರು ಒಂಜಿ ಹಾಯ್ ಅಂಚನೆ ನಮ್ಮೊಂಜಿ ಅಜಯ್ ಉಲ್ಲೆ ಎಂಬಿಯ ನಮ್ಮ ವರ್ಷಲ ಕೊರ್ಪುನ ಅಂಚೆ ಹರೀಶನ್ ಉಳ್ಳೇರು ನಮ್ಮ ಆನಿದ ತಕ್ ಲೈಫ್. ಬೊಕ ಮುಲ್ಪ ನಮ್ಮ ಅಕ್ಷಯ್ ಉಲ್ಲೆ ಮುರಣಿ ಗುಂಪೆಗೆ ವರ್ಪೆ ಬಂಡದು ಬರನ್ನೈ ಆಗ ಕಾರ್ ಬೇನೆ ಇತ್ತೆ ಪೂರ ಸರಿ ಆತನೆ ಅಂದು ಜೆತ್ತಲ್ ಬಾಕೇನೆ ಇತ್ತೆ ಕಾರ್ ಬೇನೆ ಡೈಲಾಗ್ ಇದು ನಮ್ಮ ಜೈ, ಇದು ನಮ್ಮ ಕ್ಯಾಮರಾಮನ್ ದೇವಿ ಪ್ರಸಾದ್. ಓಕೆ, ನಮ್ಮ ಗೈಸ್ ರಡ್ಡ್ ಕಾರ್ಲ ಒಂಜಿ ಬೈಕ್ಲ ಅಂದು ನಮ್ಮ ಬುಲ್ಲಾಡ ಪೂರ ಎಸೆಸರೀಸ್ ಪೂರ ಸೆಟ್ ಆತಂದ್ರೆ ಫುಲ್ ರೆಡಿ ಆತೆ. ಅಂಚ ಪಿರೊಂಜಿ ಕಾರ್ ನಮ್ಮ ಅವಲುಂತು ಒಂದು ಅಂಚ 4 ಜನ ಅಂಚ 6 ಫ್ರೆಂಡ್ ಜಾಯ್ನ್ ಆಪೇರ ಇಜ್ಜ ಅಂಚನ. ಓಕೆ, 4 ಜನ ಒಂಜಿ ಕಾರ್ಡ್ 4 ಜನ ಪಿರೊಂಜಿ ಕಾರ್ಡ್ ಬೊಕ ಒಂಜಿ ಜನ ಬೈಕ್ ಅಂಚದ ನಮ್ಮ ಸೀದಾ ಚಾರ್ಮಾಟಿಗೆ ಬಂದುಲ್ಲ. ಓಕೆ, ಓಲಾ ಲೆಡ್ ವ್ಯೂಸ್ ಮಾತೆತ್ತ ಅವಲುಂತಾಗ. ಸ್ಟೇ ಟ್ಯೂನ್. ಪಿದಾಡ್ನ ಅರ್ಜೆಂಟ್ ಚಪ್ಪಲ ಮರತ್ತು ಬರ್ತನ ಅಕ್ಷಯ್ ಶಬರಿಮಲೆಗೆ ಪಿದಾಡ್ನ ಅಕ್ಷಯ್ ಪಂಚ ಪಿದಾಡ್ನೆಗೆ ಮರ್ಯಾದೆ ಕೊರ್ನು ವರ್ಷಲ ಕೊರ್ಪುನೇನು ಕೊರ್ಲುಡೆ ಕೊರಂದೆ ಆಯ ಮಾತ್ರ ಕೊರ್ತನ್. ಮತ್ತೆ ಚಾರ್ಮಾಡಿ ಘಾಟಿಡುಲ್ಲ ಘಾಟಿದ ವ್ಯೂ ಪಂಡ ಬೇತೆ ಲೆವೆಲ್ ವ್ಯೂ. ನಮ್ಮ ಜೋಕುಲ್ ಮಾತ ಅಂಚಿದ ಸೈಡ್ ಉಳ್ಳಿರ ಅವ್ಳು ಪೂರ ಪಾತಿರೊಂದು ಮಾತ ಅಲ್ಪ ಎಂಜಾಯ್ ಮಂತೊಂದುಲ್ಲೇರಿ ಅಕಲ್ ಪಂಡ ರಡ್ಡ್ ಕಾರ್ಡ್ ಬರ್ತೇನೆ ಒಂಜಿ ಕಾರ್ಡ್ 4 ಜನ ಪಿರಂಜಿ ಕಾರ್ಡ್ 4 ಜನ. ನಮ್ಮಡ ಗೋಪುರ ಹೆಚ್ಚು ಸೆಲೆಕ್ಟ್ ಮಾಡೋದು ಇಡೀ ನಿಕ್ಲಿಗೆ ಅಂತ ಹೋಗಿದ್ದು ಮಾತ್ರ ಶ್ಯೂರ್ ಗೈಸ್. ಇದು ನಿಕ್ಲು ಬರದಿದ್ದು ಇಲ್ಲಿ ಗೋಪುರ ನಮ್ಮ ಬತ್ತನೆ ಹಿಡ್ದು ಬೊಕ್ಕ ನಮ್ಮ ಒಂಜಿ ರೈಡ್ ಪೋಪನೆ ಪಂಡ ನಿಕ್ಲೆಗ್ ಈ ಕಾರ್ನರ್ಸ್ ಕರ್ವ್ಸ್ ಮಾತ ಶೋ ಕೂಡ ಎಕ್ಸ್ಪ್ಲೋರ್ ಮನ್ಪುಲೆಗೆ ಏನು ಮನ್ಪೆ ನಿಕ್ಲೆಗೆ ಒಂಜಿ ವ್ಲಾಗ್ ಬಂದಿತ್ತೆ ನೆನೆಪುಂಡ ವಿನಾಯಂಟಿನ ಇಲ್ಲಡೆ ಪೋನಾಗ ಕಾರ್ದ ಇದೆ ತುಂಬೋಯ ಬೈಕ್ ಅಂಡ ಬ್ಯಾಂಗ್ಳೂರ್ದು ಬಂದಾಗ ಕಾರ್ನರ್ ಬಂದು ತುಂಬೋರೆ ನಾವು ಪನ್ನೆ ನಿಕ್ಲೆಗೆ ತೋಜಾವೆ ಗೈಸ್. ಕಾರ್ನರಿಂಗ್ ಶಾರ್ಟ್ಸ್ ಮಾತ ಗೋಪುರೋಡ್ ಸೂಪರ್ ಅದು ಅಲ್ಟಿಮೇಟ್ ಅದು ಬರ್ತದೆ. ಸೊ ನಿಕ್ಲೆಗ್ ನೆಕ್ಸ್ಟ್ ಟೈಮ್ ಅವರು ಗೋಪುರದ ಇದು ತುಕ ಎಡ್ಡಂಜಿ ಡೆಸ್ಟಿನೇಷನ್ ಪ್ಲ್ಯಾನ್ ಮಲ್ತದು ಏನೊಟ್ಟಿಗೆ ಬೇತೆ ರೈಡರ್ಲ ಉಪ್ಪೆ ಪಂಡ್ರಾಪಜಿ ತುಕ ನಮ್ಮ ಅಂಚಿನ ಪ್ಲ್ಯಾನ್ ಮಲ್ತದೆ. ಓಕೆ, ಮೂಲುಂತದು ಐಟ್ ಏರ್ ಮತ್ತೆ ಎತ್ತನ ಬಂಡ ನಮ್ಮ ಜೈ ಅಂಜನೆ ಪುನೀತನ್ನೇ ದೇವಿ ಬೋಕ ಹರೀಶನ್ನೇ ಎಂಚ ಎತ್ತನ್ ಸೂಪರಾ ಏರೋ ಅಕ್ಕನ್ ಅಂದ ಫಸ್ಟ್ ಟೈಮ್ ಕಕ್ಕನಿಗೆ ನಾನೇ ಎಡ್ಡೆ ವಿಶೇಷ ಉಂಟ ಅತ್ತೆ ಕಕ್ಕನಿಟ್ಟದಲ್ಲ ವಿಶೇಷ ಓಕೆ. ಈ ಗಾಡಿ 4 ಪಿರೋದ ಗಾಡಿ ಅಂಚುಂತುದನ್ಗೆ ಸ್ವಲ್ಪ 4 ಜನ ಉಳ್ಳೇರು ಐಟ್ ಪುನೀತನ್ನೇ ಬೊಕ ಧೀರು ಬೊಕ ಅಕ್ಷಯ್ ಬೊಕ ಅಜಯ್ ಅದ. ಓಕೆ ಗೈಸ್, ಸಂಜನ ನಮ್ಮ ಪಿದಡ್ಗ ನನ್ನ ನೆಕ್ಸ್ಟ್ ಕೊಟ್ಟಿಗೆ ಹಾರ ಅದ ನೆಕ್ಸ್ಟ್ ಕೊಟ್ಟಿಗೆ ಹಾರಾಡ್ತಿದ್ದೆ ಗೈಸ್. ಪೋಲೆ ನಿಗ್ಲೇ ನಾನು ಟೇಕ್ ಮಾಡ್ಕೊಂಡು ಬರ್ಪೆ.
ಪನ್ನಗ ನಮ್ಮ ಮುಲ್ಲೆಡ್ಡೆ ವಾಟರ್ ಫಾಲ್ ಪೂರ ಎತ್ತೇನೆ ಬೊಕ್ಕ ಸೈಡ್ ಕೊಂಚ ಅಲ್ಟಿಮೇಟ್ ಬೇತೆ ಲೆವೆಲ್ ವ್ಯೂ ಗೈಸ್ ಎಂತೋ ಜಾಗನಿಕ್ಲಿನ ಓಕೆ ಮುಲ್ ಮಿತ್ತು ತುಲಿ ಗಂಜಿ ಬೇತೆ ಲೆವೆಲ್ ಇಜ್ಜ ನಮ್ಮ ಬಾಯ್ಸ್ ಪೂರ ಪಿಕ್ಸ್ಗೆ ರೆಡಿ ಆತೀರಿ ದೇವಿ ಉಲ್ಲೆ ನಮ್ಮ ಹರಿಶನ್ ಉಲ್ಲೇರಿ ನಮ್ಮ ಧೀರು ಉಲ್ಲೆ ಅಂಚನೆ ನಮ್ಮ ಪುನೀತನ ಉಲ್ಲೇರಿ ಗೈಸ್ ಧೀರುಲ ಪುನೀತನ ಆಲ್ಮೋಸ್ಟ್ ಸಿಮಿಲರ್ ಏಜ್ ಗೈಸ್ ಏನು ಧೀರು ದಯ ಪನ್ಪುಂಡೆ ನಾನು ಎಲ್ಲಿ ಹಿಡಿದು ತೂದು ಅಂಚಲ್ಲಿ ತಪ್ಪೇಸ್ ಅದು ಪೋತೀನಿ ಅಂಚ ಸೇಮ್ ಏಜ್ ಅಕ್ಲೆ 2 ಜನಕ್ಕೆ ಸೇಮ್ ಎನ್ನ ಅಣ್ಣೆ ಪೂರ ಅಕ್ಲ ಪೂರ ಒಂಜೇ ಏಜ್ ಚಿನ್ನು ಪೂರ ಈ ಪೂರ ಒಂಜೇ ಏಜ್ ಅದ ಸೋನು ಚಿನ್ನು ಪೂರ ಸೋನು ನಿಕ್ಲೆಗೆ ನೆಕ್ಸ್ಟ್ ಫ್ಯೂಚರ್ ಒಂಜಿ 10-15 ಲೋಕ ಕರಿ ತೋಜಾವ ಗೈಸ್ ದುಬೈಡ್ ಐಲ್ ಅಲ್ಪ ಇವಾಗ ನಮ್ಮ ಅಜಯ್ ಇಲ್ಲ ಅಜಯ್ ಎಂಚ ವರ್ಷದ ಕೊರ್ಪಣ ಪೂರ ಬರ್ತನ ಓಕೆ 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 ನಮ್ಮ ಅಜಯ್ ಇಲ್ಲಿ ಜಯ ದಾದ ತೂಲೆ ಈ ಕ್ಯಾಮ್ರಾ ಸರಿ ತೋಜುನ ಅಂದು ಗೊತ್ತು ಜಿಂಗ್ ಕ್ಲಿಯರ್ ಅದು ಮಾತ್ರ ಫುಲ್ ಫಾಗ್ ಪೂರ ಅದು ಒಟ್ರಾಸಿ ಅಲ್ಟಿಮೇಟ್ ವ್ಯೂ ದೆತ್ತದು ಬರ್ತನೆ ಗೈಸ್ ಮಾತ ಬೊಕ ಮಾಸ್ಕ್ ಇತ್ತೆ ಆರ್ಟಿಫಿಷಿಯಲ್ ಕೆಲವರು ಆರ್ಟಿಫಿಷಿಯಲ್ ಪೂರ ಮಲ್ದೇರು ಕರೆಕ್ಟ್ ನಮ್ಮ ಸೇಫ್ಟಿ ಇಜ್ಜಿ ಏರೆಗ್ಲ ಕೊರ್ರೆ ಬಂದಿಜ್ಜ ನಮ್ಮ ಬೊಕ ಸೇಫ್ಟಿ ಪೂರ ಸೇಫ್ಟಿ ಪ್ರಿಕಾಷನ್ ಪ್ರೈವೇಟ್ ದೆತ್ತೊಂದ ಪೂರ ಕರೆಕ್ಟ್ ಸೊ ಇತ್ತನೆ ನಮ್ಮ ರೆತಂಬರ ಅಂದಿಲಕ ಕರೆಕ್ಟ್ ಗೈಸ್ ನಮ್ಮ ಗವರ್ನಮೆಂಟ್ ಓಪನ್ ಅನ್ಪನಾಗ ಪೋಯರ್ನೆ ತಗೊಳ್ ಬಿಡ್ತೀನಿ ಅಂತ ಎಡ್ಡೆ ನಮ್ಮ ಸೇಫ್ಟಿ ಮಂತ ನಮ್ಮ ಬೋಬು ಸೂಪರ್ ಅದು ಕರೆಕ್ಟ್ ಪೋಯರೆ ಬೋಡದೆ ಪಣ್ಣ ನಮ್ಮ ಕೊರೋನಾ ಪೋಡ್ತಿದ್ದು ಕುಲ್ಲುಣ ನಮ್ಮ ಅಡಿಗೆ ಬಾಕಿ ಗೈಸ್ ನಮ್ಮ ಮೈನ್ ನಮ್ಮ ಮದಿಮೆ ಕನ ಮಾತ್ರ ಅವಾಗ ಅಟಿಲ್ದಲ್ಲಿ ಪೂರ ಕ್ಯಾಮರಾಮನ್ ಆರ್ನಕ್ಕೆ ಮಲ್ಲ ಕ್ಯಾಮರಾದಾರ ನಮ್ಮ ಪೂರ ಎಲ್ಲೇ ಕ್ಯಾಮರಾಕ್ಲಿ ಆರ ಮಲ್ಲ ಕ್ಯಾಮದಾರ ದಾದಾತನಿಕ್ ಗೈಸ್ ಆಯ್ದೆತ್ತನ ಕೋವಿಡ್ ಶೀಲ್ಡ್ ಗೈಸ್ ಕೋವ್ಯಾಕ್ಸಿನ್ ಲಾಟ್ ಪೋಟ ನೀರಿಗೆ ಪಾಕಡೆ ಪಾ ನಾಟಕ ಕೋವ್ಯಾಕ್ಸಿನ್ ದಾಲ ಬೇನಾರು ಪೂಜಿ ಮಾತಿರ್ಲ ಬೇನುಂಡು ನನ್ನ ಗಾಯಲ ಅನ್ಪುಣೆ ಜ್ವರ ಬತ್ತನೆ ಎಡ್ಡೆ ದೀರು ಏತು ರೆಡ್ ವ್ಯಾಕ್ಸಿನ್ ಲಾತ ನೊಂಜ ಬೇನೆತ್ತನ ಬೇನೆ ಗೊತ್ತಾಯ್ತು ಚೂರು ಉಮಿಲಿದ ಅವು ಇನ್ನು ನಮ್ಮ ತಾಗಿನ ಪುರ ಪಾಡುವ ನಾರ್ಮಲ್ ಅದು ಕರ್ಬಪುರ ತಾಗಿನ ಪಾಡುವ ಟಿಟಿ ಅಂಚ ಓಕೆ ಟಿಟಿ ಲೆಕ್ಕನೆ ಸೆಟ್ ಫಾಗ್ ಲೈಟ್ ಮಾತ್ರ ಪಾಡ್ದು ಗಾಡಿಲಿ ಬರ್ಪು ನಿಂತು ಏರ್ನೆ ಲುಕ್ಕೇ ನಮ್ಮ ಬಾಯ್ಸ್ ಪೂರ ಅಲ್ಪ ಚಿಲ್ ಮಂತೊಂದುಲ್ಲಿರಿ ಉಂತದು ಮನ್ಪಾಡು ಚಿಲ್ ಮನ್ಪಾಡು ಹರಡುಂತಾಯ ಬ್ರೇಕ್ಫಾಸ್ಟ್ ಮಾಡಿ ಬೇರೆ ನಮ್ಮ ಬಾಯ್ಸ್ ಪೂರ ಉಲೈ ಬರ್ತದೆ ಸೊ ನಮ್ಮ ಉಲೈ ಪೈ ನಮ್ಮ ಮೂಲಂಜಿ ಎಲ್ಲಿ ಫ್ರೆಂಡ್ಶಿಪ್ ಆಂಡು ಹಾಯ್ ಶೇಕೆಂಡ್ ಕೊಡು ಶೇಕೆಂಡ್ ಕೊಲ್ಲ ಶೇಕೆಂಡ್ ನಕ್ಕನತ್ತೆ ನಿಗೆ ಬಿಸ್ಕೆಟ್ ಕೊರ್ಕ ಬಿಸ್ಕೆಟ್ ನಿಗೆ ಬಿಸ್ಕೆಟ್ ಕೊರ್ಕ ಅವ ಬಿಸ್ಕೆಟ್ ಕೊರ್ಕ ಅವನಿಗೆ ಉಂಟು ವೆಯ್ಟ್ ಎಸ್ ಗೈಸ್ ನಮ್ಮ ಉಲೈ ಪೋಯ್ ಏನು ಕಲ್ಪದ ಮತ್ತು ಉಂಡು ಓಕೆ ಅಣ್ಣ ನೀರು ದೋಸೆ ಉಂಡ ಇದೇ ತುಳು ಬರ್ಪುಂಡ ಚೂರ ಐಸ್ ಬಸ್ ಗೈಸ್ ಮುಲ್ಪದ ಸ್ಪೆಷಲ್ ನೀರು ದೋಸೆ ಸೊ ನಮ್ಮ ನೀರು ದೋಸೆ ಇದೆ ನನಗೆ ಓಕೆನಾ ವ್ಲಾಗ್ ಚೂರು ಫೇಮಸ್ ಅನ್ಬೋದ ನೀರು ದೋಸೆ ಐತೊಟ್ಟಿ ಕಾಂಬಿನೇಷನ್ ಅದನ್ನ ಕೊಡ್ತಚ್ಚ ವೆಜ್ಜಾ ನಮ್ಮ ನೀರು ದೋಸೆ ತಿನ್ಕ ಗೈಸ್ ಓಕೆನಾ ನೀರು ದೋಸೆ ಮಜಾವು ನಮ್ಮ ಕಲ್ಪ ನಮ್ಮ ಬಾಯ್ಸ್ ಪೂರ ಆರ್ಡರ್ ಬಂತು ಒಂದು ರೀ ನಿನ್ನ ನಂಜಿ ಲಕ್ಕ ಒಂದು ಲಂಜಿ ತೂಕ ಎಸ್ ಸೆಟ್ ಓಕೆ ಇನ್ನೊಂದು ಲಕ್ಕ ಒಂದು ತೂಕ ಎಸ್ ಸಾಬಾಸ್ ನಮಗೆ ನೀರು ದೋಸೆ ಹಾಂ ಎಸ್ ದಿಸ್ ಈಸ್ ಅವರ್ ಗ್ಯಾಂಗ್ ದೀರು ನಮ್ಮ ಅಪ್ಪನ ನಮಸ್ಕಾರ ಎಂಚುಂಡು ಗೈಸ್ ಮೂಲು
ಒಂದು ಎಕ್ಸ್ಟ್ರಾ ಚೇರ್ ಸೇರ್ಸೋದು ಕುಲ್ಗ ನಾಲ್ ಎಣ್ಣೆ ಉಪ್ಪುನು ಒಂದು ಇಂಚಿದೆ ನಂಜಿ ಬಾಡ್ಗ ಓಕೆ ಕುಲ್ಗುಲೆ ಇರಿ ಬುಟ್ಟ ಊಡಗಿಟ್ಟಿದೆ ಎಸ್ ಮಾಸ್ಟರ್ ಬೆಡ್ರೂಮ್ ಮಾಸ್ಟರ್ ಡೈನಿಂಗ್ ಟೇಬಲ್ ಓಕೆ ನಮ್ಮ ಪೂರ ಮಾತಾ ನೀರು ದೋಸೆ ಬನ್ನ ಪೂರ ಓಕೆ ಮಾತಾ ಓದ್ತಾರೆ ಸ್ಪೆಷಲ್ ಉಂಡಿಗೆ ಬೊಕ್ಕ ತಿಂದು ಜಿನ ಎಂಚ ಕರೆಕ್ಟ್ ಅದ ಅವು ಕಕ್ಕನೊಂದನ ಸರಿ ಅಣ್ಣ ಓಕೆ ನನ್ನ ತಿಂದಿದ್ದು ಬಾತ್ತರಿ ಗಂಚನ ಓಕೆ ಗೈಸ್ ಈಗಲೇ ಒಂಜಿ ಶಾಕಿಂಗ್ ವಿಷಯ ಬಂತೆ ನಮ್ಮ ಅಜ್ಜಿ ಕೋಟೆ ಇಲ್ಲಲ್ಲಿ ಕೆಂಡೆಗೆ ಪಪ್ಪ ಯಾನ್ ಟೂರು ಪೋಡ ಪಪ್ಪ ಅಂದ್ ಆತನಗ ಪಪ್ಪ ಬಂಡೇರಿಗೆ ಇತ್ತೆ ಪೋಪನ ಬೋಚೆಂಡರಿಗೆ ಆತನಿಗೆ ಎಂಚ ತೋಜಲ ಎಂಚ ಕುಟ್ಟುದೀಗೆ ಹೊರ ತೋಜಲಿಗೆ ಹೊರ ತೋಜಲ ಓ ಅನ್ನ ಹೊರ ತೋಜಲ ಅನ್ನ ತೋಜಲ ಹೊರ ತೋಜಲ ಕಾರ್ಪೊರೇಚರ್ ಅಂಬೇನ ಸ್ವಂತ ಅನ್ನೆ ಗೈ ಸಿಂಬಿ ಏನ್ ದಾದ ಅಂತೆ ಗೋಡೆ ಇಲ್ಲ ಎನ್ನಂತ ಕೇಳ್ತಾಡ್ತೀವಿ ಆಯ ಪಂಡಿತ ಆಯ ಬಲ್ತು ಟೂರ್ ಉಂಟು ಯಾನವಳು ಮಾತಾಡಿರ್ತೀರಿ ಮೀನುಂಡ ಇದು ಎನ್ನದ ಅನ್ನ ಸೀರೊಂಡಿ ಸೀರ ಎಂಜೊಂಡಿ ಸೂಪರ್ ಕ್ಯಾಚತ್ತೋಡು ವಾ ಎಂಚಿ ಕ್ಯಾಚಿ ಓಕೆ ಗೈಸ್ ಹಂಚಿಪೋಯಿ ಆಹಾರ ಸಾಪ ಪಾಟು ನೆನಪಿರತ್ತೆ ಉಂದ್ವಿ ಒಂಜಿ ಪ್ಲೇಟ್ ನೀರು ದೋಸೆ ತಿಂದೆ ಪಿರ ಮೂಜಿ ಪ್ಲೇಟ್ ಇಂದೆ ಒಂಜಿ ರಡ್ಡು ಇಂದುಲ ಆಯನವೆ ಮೂಜಿ ಪ್ಲೇಟ್ ಇಂದು ತಿಂದೆ ಪೂರಿ ಓಡೆ ಪೋಪುಂಡು ಗೊತ್ತುಜ್ಜಿ ಮಾತ್ರ ತಿನ್ಕೊಂಡು 8 GB ಭಯಂಕರ ಫಾಸ್ಟ್ ನಂತೆ ನನ್ನ ನಾಡೇ ಆಯ್ತಾ ಫೋನಾಗ ಈನಲ್ಲಿ ಕಾತದು ನಮ್ಮ ಪ್ಲೇಟ್ ಬರ್ತೇನೆ ಮೂಲ ನಮ್ಮ ನೀರು ದೋಸೆ ನಾನು ಹಂಚಿದ ಕ್ಯಾಮಡು ಟೇಸ್ಟ್ ಎಂಚೊಂಡು ಬಂದು ಪೆನಿಗ್ಲಿ ಚೂಡು ಓಕೆನಾ ಒಂದು ಇಂಪಾರ್ಟೆಂಟ್ ಅನೌನ್ಸ್ಮೆಂಟ್ ನಮ್ಮ ತಾಯಿ ಚಿಕ್ಕಮಂಗ್ಳೂರ್ಗೆ ಒಂದು ಪುಂತನ್ನ ಪೊನ್ನು ಬೇರೆ ಯಾರನ್ನ ಒಂಜಿ ಆ ಕೂಲಿ ತೆಲಿಕೆ ಅಂತ ಬಂಡ ಆ ಕೊಸಿ ಟೆಂಗ್ ನಂಬರ್ ಒರಿಯರೆ ಗೈಸ್ ತುಳು ತಕ್ಲಿಂಡೆ ಕನ್ನಡ ಬಾತಿರದ ಮರಲ ಅನ್ಕೊಂಡೆ ಗೈಸ್ ಯಾನು ನಿಗಳ್ಳ ದೋಸೆ ಸುದ್ದಿ ಬಾತಿರ ನಿಂತೆ ಹಂಚಿದ ಕ್ಯಾಮರಾ ಎಂಚ ಟೇಸ್ಟ್ ಬಂದ್ಪೇನಿಗ್ಲಿಗ ಟೈಮ್ ಟು ಟೇಸ್ಟ್ ಮೈ ಹಿಂಗೆ ಚಟ್ನಿ ಬಜ್ಜಿ ಕಮ್ಮಿ ಮಾಡ್ತೀರಿ ಎಡ್ಡುಂಡು ಗೈಸ್ ಅಂದ್ರೆ ನಮ್ಮ ಇಲ್ಲದಿನ ನೀರು ದೋಸೆ ಲೆಕ್ಕ ಹತ್ತು ಒಂಚೂರು ಚೇಂಜ್ ಉಂಟು ಚಟ್ನಿ ತಾರೇದೆ ಚಟ್ನಿ ಟೇಸ್ಟ್ ಉಂಟು ಎಡ್ಡುಂಡು ಸೂಪರ್ ಉಂಟು ಗೈಸ್ ನಿಗಲು ನೆಕ್ಸ್ಟ್ ಇಂಚಿ ಬರ್ತಾರನ್ನ ಚಾರ್ಮಾಡಿ ಗಟ್ಟಿ ಕರೀದು ಹೋಟೆಲ್ ವಿಷ್ಣು ಸಾಗರ್ ಬಂದದ್ದು ಒನ್ ಆಫ್ ದಿ ಬೆಸ್ಟ್ ಉಂಟು ಡಿಸ್ಕೌಂಟ್ ಮಾತ್ರ ಅಲ್ಲ ಕೊಡ್ಪೇರೇಕೇನ್ಗ ಆಫರ್ ಗಡಿ ನಡೆದತ್ತು ನಾ ಬೊಕ್ಕ ಲೈಫ್ ಫ್ಯಾಂಟಸಿ ಇದು ಪುತ್ರ ಮತ್ತೆ ಬಂಡ ಒಂಜಿ ಆಫರ್ ಕೊಡ್ತೇನೆ ಬರೋಕೇನ್ಗ ನಮ್ಮ ಓಕೆನಾ ದೋಸೆ ಮತ್ತೆ ಖಾಲಿ ಬೊಕ್ಕದಿಕ್ಕ ತಿಂದದ್ದು ಮಾತಾಂಡು ಕಂಪ್ಲೀಟೆಡ್ ರೀಸನೇಬಲ್ ಪ್ರೈಸ್ ಗೈಸ್ ನಮಕ್ ಟೋಟಲ್ 9 ಜನಕ್ಕೆ ಸೇರಿದು ಮಸ್ತ್ ಕಮ್ಮಿಗೆ ಮಲ್ತೀರಿ 570 ರೂಪೀಸ್ಗೆ ಮಲ್ತೀರಿ ನೆಕ್ಸ್ಟ್ ಟೈಮ್ ಬರ್ತಾರ ಮತ್ತೆ ಇಡೇ ಬಲ್ಲೆ ವಿಷ್ಣು ಸಾಗರ್ ಬಂಡದು ನಮ್ಮ ಕೊಟ್ಟಿಗೆ 2 ಉಪ್ಪುನು ಸರ್ ಇನ್ನು ಪುತ್ರ ಸರ್ ಕೃಷ್ಣಮೂರ್ತಿ ಬಂಡದು ಓಕೆ ಸರ್ ನಮ್ಮ ಒಂದೊಂದು ವ್ಲಾಗ್ ನಮ್ಮ ವ್ಲಾಗ್ ಪುದ್ರ ಗಡಿ ನಡೆದತ್ತು ಬಂಡದು ನಮ್ಮ ವ್ಲಾಗ್ ನೇರ ಪನ್ನೊಂದು ಬತ್ತೇರ ಒಂಚೂರು ಡಿಸ್ಕೌಂಟ್ ಮಾತ್ರ ಮಲ್ಪಿ ಓಕೆನಾ ಅಂಚನೆ ಗೈಸ್ ಮೇಕೆ ಎನಿ ಟೈಮ್ ವೆಲ್ಕಮ್ ನಮ್ಮ ಸೋಕು ತುಳು ಮತ್ತು ಬಾತಿರಿ ನೀರು ದೋಸೆ ಮತ್ತು ಸ್ಪೆಷಲ್ ಸೊ ಮಾತ್ರ ಬಲ್ಲೆ ಗೈಸ್ ಒತ್ತು ಮುಳ್ಳು ಟ್ರೈ ಮಂಪ್ಲಿ ನಮ್ಮ ಅಣ್ಣೆ ನಮಗೆ ಬೇಗ ರಪ ಎತ್ತು ಕೊರಿಯರ್ ಅಣ್ಣ ಇರೋ ಬುದರ್ದ ನಾಗರಾಜಂದ ಓಕೆ ನೆಕ್ಸ್ಟ್ ಒಂಜಿ ಬತ್ತರ ನಾಗರಾಜನ ಒಂಜಿ ಹಾಯ್ ಬನ್ಲೆ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಮಾತು ಓಕೆ ಗೈಸ್ ಅಪ್ಪ ನಮ್ಮ ಫಿದಡ್ಗ ಬರಡೆ ಸೊ ಬಾಯ್ ಥ್ಯಾಂಕ್ ಯು ಸರ್ ವೆಲ್ಕಮ್
ಗೈಸ್ ಸೊ ನಮ್ಮ ಕೊಟ್ಟಿಗೆ ಹರಡ್ ನಮ್ಮ ನೀರು ದೋಸೆ ಮಾತ್ರ ತಿಂದಿದ್ದ ಆಂಡ್ ಗೈಸ್ ಸೊ ದಾದ ಪಂಡ ಗೈಸ್ ಆಲ್ರೆಡಿ ನಮ್ಮ ಚಿಕ್ಕಮಂಗ್ಳೂರು ಗಿಲ್ಲಡೆ ಎತ್ತದ ಆತಂಡಿ ಕೋಡೆ ಕತ್ತಲ್ಲೇ ಸೊ ಯಾನು ದಾದ ಪ್ಲಾನ್ ಮಲ್ತೆ ಪಂಡ ಎಪಿಸೋಡ್ ಮಲ್ತದ ಪಾಡ್ಗ ಪಂಡದು ಫಸ್ಟ್ ಪಾಸ್ ಸೆಕೆಂಡ್ ಪಾಸ್ ಥರ್ಡ್ ಪಾಸ್ ಅವಲಲ್ಲಿ ಕೋರೊಂದಿಪ್ಪೆ ಓಕೆನಾ ಸೊ ನನ್ನ ನೆಕ್ಸ್ಟ್ ಎಪಿಸೋಡ್ಗೆ ನಿಕ್ಕಿಲ್ಲಿ ಮಸ್ತ್ ಎಕ್ಸೈಟ್ ಆದ ಕಾತುಕುಲ್ಲೆ ಗೈಸ್ ನೆಕ್ಸ್ಟ್ ಮಸ್ತ್ ಖುಷಿ ದಾದ ಪಂಡ ಪ್ಲೇಸಸ್ ಎಕ್ಸ್ಪ್ಲೋರ್ ಮಲ್ದ ಐನು ಮಾತ ಪಾಡ್ವೆ ಸೊ ಇನ್ನಿತ್ತ ಈ ಒಂಜಿ ನೀರು ದೋಸೆ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಂದ್ ಪಂಡ ಈ ಬ್ಲಾಗ್ನು ಲೈಕ್ ಮನ್ ಪ್ಲೇ ಶೇರ್ ಒನ್ ಪ್ಲೇ ಸಬ್ಸ್ಕ್ರೈಬ್ ಒನ್ ಪ್ಲೇ ಅಂಚನೆ ಬೆರಿತ ಬೆಲ್ ಐಕನ್ ಒತ್ತದು ಪಾಡ್ಲಿ ಓಕೆ ಬೊಕ ಸ್ಟೇ ಸೇಫ್ ಅಂಚನೆ ನಮ್ಮ ವ್ಲಾಗ್ಗೂ ಮಸ್ತ್ ಒಂಜಿ ಕುತೂಹಲದ ಕಾತುಕುಲ್ಲುಲೆ ಎಲ್ಲೆ ಇಂಟ್ರೆಸ್ಟಿಂಗ್ ವ್ಲಾಗ್ ಬರ್ಪೆ ಓಕೆ ಅಂಟಿಲ್ ದೆನ್ ಸ್ಟೇ ಸೇಫ್ ಬಾಯ್.